ಇಜ್ಜಿ ಅಮ್ಮನ ಒಂಚೂರು ದೃಷ್ಟಿ ಕಮ್ಮಿ ಆತನ ಅಮ್ಮ ಬೈಜ್ಜೇರು ಲೆಪ್ಪಿಲ್ಲ ಅಮ್ಮನ ಗಾಯ್ಸ್ ಅಲ್ಲಿ ನಮ್ಮ ಬರ್ಡೇ ಬಾಯ್ ನಮ್ಮ ಕೃಷ್ಣೊಟ್ಟುಗುಲ್ಲ ಚೀಗೆ ಅಮ್ಮ ಚೀ ಇಜ್ಜಿಲ್ಲ ಹೇಗಿರ್ಲಿ. ಹಾ ಬಲೆ. Hello guys, welcome back to vlog. So guys, ನಮ್ಮ ನಮ್ಮ ಕ್ರಿಶ್ ಅಲಿಯಾಸ್ ಧನುನ ಬರ್ಡೇ ಅಂಚ ಒಂಜಿ ಎಲ್ಲೇ ಮಟ್ಟದ ಪಾರ್ಟಿ ಉಂಡಿಗೆ ಅಂಚ ಒಂಜಿ ಇನ್ವೈಟ್ ಮಲ್ದಿರಿ ಐಕಿತ್ತ ಬಿದಾಡ್ತೀನಿ ಅಪುರನ ಅಪುರನ ಇಲ್ಲಾಗ ಬಿಡ್ದು ಅಂಚನೆ ಅಲ್ತಿರ್ಬೇಕು ಕಡೆ ಪಾರ್ಟಿ ಹೋಪೆ ಪಾರ್ಟಿ ಬರ್ಬೇಕಾರೆ ದೀಪಕ್ ಲೈದೇರು ಅಣ್ಣ ದೀಪಕ್ ಬರ್ರೆ ಅಪ್ಪಜಿ ಎನ್ನ ಮದರ್ ಇಂಡಿಯಾ ಹೊರ್ತಿಲ್ಲೇರು ಅಂಚ. ಓಕೆ ಚಲೋ ಗಾಯ್ಸ್, ನಾನು ಸಿಕ್ಕನಿಗೆ ಹೋದು ಬರ್ಬಿನ ಮೇನೆ. Okay bye. Okay bye. ಅದೇ ಬುಲ್ಪೆಲ್ ಯಾರು ಬುಲ್ಪೆಲ್ ಯಾರು ನಾ ಅಪ್ಪೆ ಅಂಚನೆ ನಮ್ಮ ಆಯು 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 ಕಪ್ಪೆ ಅಂತ ಬೋನು ಆಲ್ರೆಡಿ ಬರ್ತೀಯ. ಕತ್ತಲೆ ಆಗ್ಲಿಕ್ಕೆ ನಾನೊಂದು ವಿಡಿಯೋ ಅಪ್ಲೋಡ್ ಮಾಡ್ತಿದ್ದೆ ಅತ್ತೆ, ಸೊ ಹಾಗೆ ಸ್ವಲ್ಪ ಕತ್ತಲೆ ಆಯ್ತು. ಮುಟ್ಟು ಮುಟ್ಟು ಗೆದ್ದು ನಮಗೆ ಇದೆ ಮುಟ್ಟಿಗೆ ಮಗ ಮುಟ್ಟಿಗೆ ಬಲೆ. ಗಾಯ್ಸ್ ಅಲ್ಲಿ ನಮ್ಮ ಬರ್ಡೇ ಬಾಯ್ ನಮ್ಮ ಕೃಷ್ಣೊಟ್ಟುಗುಲ್ಲ ಇನಿ ಕೃಷ್ಣ ಕೂಡ ಪಾರ್ಟಿ ಉಂಡಿಗೆ ಅಂಚ ನಮ್ಮೊಂಜಿ ಲೈದೆ ಅಂಚ ಒಂಜಿ ಗಡಿಗೆ ಬರ್ತೀನಿ. ಒಂದು ಗಂಧ ಒಂಚೂರು ಮಲ್ಲ ಮಾಡಿದಿರ ನಮ್ಮ ಏನು ಅಂತ ಕತ್ತಲೆ ಬಿದ್ದ ಅಂಚ ಅಮ್ಮ ಅಂತೆ ದಪ್ಪೋಡು ಮಾಡ್ತೀರ ಗಂಧನು ಪಕ್ಕ ಅದೊಂದು ನಮಕ್ ಇನಿ ಪಾರ್ಟಿ ಕಬಾಬ್ ಕೋಳಿ ರೊಟ್ಟಿ ಕಬಾಬು ಪಕ್ಕ ತಂಪು ಮನೆ ಬೇಸಿದ್ದಾರೆ ಅದು ತಂಪು ಮನೆ ಉಂಟು ಒಂಚೂರು. ಅಲ್ಲೇ ನಮ್ಮ ಇಂಚಿನ ಪುಂಡಿ ಸಾತ್ವಿಕರು ಅಲ್ಲೇ ಪುಂಡಿ ಪುಂಡಿ ಸಾತ್ವಿಕರು ಮೊಬೈಲ್ ಚಾರ್ಜ್ ಇದು ಪುಂಡಿ ಗಾಯಿಸ್ತುಲೆ ಹೊಟ್ಟೆ ಮುಟ್ಟ ಭಾರಿ ಡೀಪ್ ಪುಂಡಿ ಯಾರನ್ನ ಅಂಚೆ ಕಂಡ ಇತ್ತಾಗ ಮಸನ ಹಾರ್ಟ್ ಬ್ರೇಕ್ ಆವ ಫ್ಯಾನ್ಸ್ ಇರುತ್ತೆ. ಅಂದಪ್ಪ ಅಂದಪ್ಪ ಪೂರ ರಾತ್ರಿ ಇಡೀ ಬಿಸ್ನೆಸ್ ಅಲ್ಲೇ ನಮ್ಮ ಅಪರೂಪದ ಗಂಡು ಮತ್ಮೈ ಮಂಡ್ಯ ಅದೊಂದು ಸಿರ್ವದ ಗಂಡು ಸಿರ್ವದ ಗಂಡು ಕೆಪ್ಪಿಗಿರ್ತೀನಿ ಕ್ರಶ್ ಕೆಪ್ಪಿಗಿರ್ತೀನಿ ಕ್ರಶ್ನ ಬರ್ಡೇ ಇಲ್ಲಿ ಕೆಪ್ಪಿ. ಕೆಪ್ಪಿ ಅಕ್ಕಗೆ ಮಹೇಶನಲ್ಲಿ ಬರಲಿಯಾ ಲೈವ್ ಮಾತಾಡಲ್ಲ. ಗಾಯ್ಸ್ ನಮ್ಮ ಪ್ರಕಾಶ್ ಐತೆ ಎಣ್ಣೆ ಕಬಾಬ್ ಬಿಟ್ಟು ರೆಡಿ ಮಾಡ್ತಂದ್ರಲ್ಲಿ. ಅದೇ ನಮ್ಮ ಮೇನ್ ಜನ ಬರ್ತೀರಿ ನಮ್ಮ ಮಹೇಶ್ ಆರ್ ನಮ್ಮ ಶಿರೋದ ಗಾಂಡದಿ ಶಿರೋದ ಗಂಡು ಗಂಡು ಗಾಂಡು ಆಯ್ ನೀವು ಗಂಡು ಹೋದ ಗಾಂಡು ಆಯ್ತು. ಅಪ್ಪ ಹತ್ತಿರ ಯಾವ ಹೆಂಗ ಮಾತ್ರ ಗೊತ್ತು. ಗಾಯ್ಸ್ ನಮ್ಮ ಮಗ ಕೆಪ್ಪಿಗೆ ಬಗ್ಗೆ ಅನ್ಪಾರ ನಾಸಿದೆ ಇದೇ ಮೋನೆ ಕೆಂಪು ಕೆಂಪು ಅಂತಿದೆ. ತೀರ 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 ಒಡೆ ಮುಟ್ಟ ಮಕ್ಕಾರ ಅದೇ ನಮ್ಮ ಬಣ್ಣಗ ಸಪುರ ಬಣ್ಣಗ ಹೆಂಗ ಪಕ್ಕದ ಸಪುರ ಇರುತ್ತೆ. ಮಲ್ಪದೆ ಅರ್ಧ ಕೆಜಿ ಅದು ಕರೆಕ್ಟ್ ಅರ್ಧ ಕೆಜಿ ಕಮ್ಮಿ ಆಯ್ತು ಹಿಂಗೆ. ತೂಪೇರ ನಮ್ಮ ಕಬಾಬ್ ಬಿಡ್ಪಿನ ಎತ್ತಿದ ಕೈ ಪ್ರಕಾಶ್ ಲಾಸ್ಟ್ ಟೈಮ್ ನೀವು ತುಪ್ಪಾರು ತಂದೂರಿ ಸ್ಪೆಷಲಿಸ್ಟ್ ಕಬಾಬ್ ಸ್ಪೆಷಲಿಸ್ಟ್ ಎಂಚ ಬುಡ್ಪಿರದಿಲ್ಲ ಏರ್ ಸ್ಪೀಡ್ ತುಲಿ. ನಾನು ತಿಂದೆ ಸ್ಪೆಷಲಿಸ್ಟ್. ಬರ್ಡೇ ಬಾಯ್ತಾ ಹಾಗೆ ದಾಲ ಪಂಡ್ರೆ ಇದ್ದೀನಿ ಬರ್ಡೇ ಬಾಯ್ತಾ ಕ್ರಿಸ್ ನಾನು ಎನ್ನೊಂದಿಲ್ಲ ಪಾಯಿಂಟ್ ಒನ್ ಪಿ ಬರ್ಚಿ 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 ಇನಿ ಇನಿ ಬಿಚ್ಚೆ ಬರ್ಚಿ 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 ಇನಿ ಬರ್ಡೇ ಬರ್ಡೇ ಇನಿ ಬರ್ಡೇ हे प्रभु, हे प्रभु, हे हरि राम कृष्ण जगन्नाथ प्रेमानंद, ये क्या हुआ? ಬಿಸ್ನೆಸ್ ಬಿಸ್ನೆಸ್ ಇಂಚಿನ ಬಿಸ್ನೆಸ್ ನನ್ನ ಗೊತ್ತಿದ್ದು ಜನಕ್ಕೆ ಬಡವನ ಒಂದು ನಾಲ್ ಗೊತ್ತವನಿತ್ತು ಬಾರಿ ನಿರತರ ಆತು ಗೊತ್ತಿರ ಹಾಂ ಗುಲ್ಪಡಿಸಿ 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 ಎಕ್ಕಡೆ ವಿಡಿಯೋ ಆವಂದಂಟು ಗೊತ್ತೇ ಇದ್ದಿ ಸತ್ಯ ತಪ್ಪುಗೆ. ಅಲ್ಲ ಗೈಸ್, ಬರ್ಡೇ ಬಾಯ್ ಲೆಕ್ಕ ನಮ್ಮ 1000 ಇಯರ್ ಪರತ್ ವೈನ್ ಬರೋದಿಲ್ಲ. ಒಂದು ಪೋರ್ಟ್ ಪೋರ್ಟ್ ವೈನ್ 1000 ಒಂದು 1000 ವರ್ಷದ ದುಂಬುದ ವೈನ್ ಅಂಚ ಬಾರಿ ಓಲ್ದಿ ಓಲ್ಕೊಂದಿರ್ತಾರೆ. 1000 ದುಂಬು 1000 ವರ್ಷ ದುಂಬುದ ಫ್ರಿಜ್ ಅಜ್ಜ ರೂಪಾಯಿ ಓ ಫ್ರಿಜ್. ಓಕೆ ಓಕೆ, ಅಜ್ಜರ್ನ ಪೆಟ್ಟಿಗೆ ಹಿಡಿತೀರಿ ಅವು ತತ್ತದ ಅಜ್ಜರ್ನ ಫ್ರಿಜ್ ಬಂಡೆ ಅಜ್ಜರ್ಲ ತುಮ್ಮೆ ಪಿಜ್ಜಿ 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 1000 ವರ್ಷ ದುಂಬುದತ್ತ ಅಲ್ಲಿ ಪಕ್ಕೊಂಜಿ ಒಂದು ಇರುತ್ತೆ ಕೊಂತಿರುತ್ತೆ ಅಲ್ಪ ಒಂಜಿ ಕಿಂಜಿ ಮಾಡ್ತೀನಿ ಅಲ್ಪ ಕಿಂಜಿ ಕಿಂಜಿ ಒಂಜಿ ಕಿಂಜಿ ಮಾಡ್ತೀನಿ ಅಡಿಗೆ ಇಲ್ಲಿ. ಅಡಿಗೆ ಮಗ್ನರಾಗ್ತೀರಿ ಅಡಿಗೆ. ಗಾಯ್ಸ್, ಒಂದು ನಮ್ಮ ಪಕ್ಕಚಾರಿ ಒಂಚೂರು ದೊಂಡೆ ಬೇನೆ ಅರೆ ಮಕ್ ದೊಂಡೆ ಅಂಚಾರೆ ಒಂಚೂರು ಮದ್ದು ಯಾನ್ ಚೂರ್ಲ ಬರ್ಪುಜ ಪೂರ ದೊಂಡೆ ಬೇನೆ ದೊಂಡೆ ಬೇನೆ ಮಕ್ಕಳ ಪೂರ ಪಂತಿನ ಮರ್ದಿಗೆ ಹೆಂಗ್ ಗೊತ್ತು ಜಿಮ್ಮೆ ಧನುಮಾನ ಅಂತೀನಿ ಹೆಂಗ್ ಗೊತ್ತು ಅಂದ ಅಂದೆ ಬ್ರೋ ದೊಂಡೆ ಮಕ್ಕ ದೆಮ್ಮ ಪೂರ ಅಡ್ಡೆಗೆ ಅಂದು ಅಂದೆ ಎಕ್ಸ್ಪೀರಿಯನ್ಸ್ ಉಂಟು ಹೆಂಗ್ ಹೆಂಗ್ ಬಂದು ಹಿಂಗ ಚೂರು ಚೂರು ದೆಮ್ಮ ಉಂಟು. ಟ್ರೈ ಮಾಡು ಚೂರು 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 ಬರೋಣ ಗೈಸ್. ಇದು ನಾನು ಬರ್ಪುಜಿ ಇನ್ನೊಂದು ಚೂರು ದೆಮ್ಮ ಉಂಟಂತೆ. ಅಲ್ಲ ಗೈಸ್, ನಮ್ಮ ಕಬಾಬ್ ರೆಡಿ ಆತನಿತ್ತೆ. ಮತ್ತೆ ಒಂಜಿ ತಂಪು ಪಾನಿ ದೊಟ್ಟುಗು ನಮ್ಮ ಕಬಾಬ್ನ ಸ್ವೀಕಾರ ಮಲ್ಪುಗ. ಬಲೆ tender tender chicken tender chicken. So upper restaurant side discount ಬರ್ಪಿದ್ದಾರೆ ಆಣದ. ಬಲೆ ಗೈಸ್, ಮಂಚಲ ಬತ್ತದ ಕೊಲ್ಲೆ ಈಗೆಲ್ಲ ಇಂಚಿನ ಚಿಕನ್ ಓಲ ದಿಕ್ಕಂದು ನನ್ನಂತ ಯಾರನ್ನದ ಪ್ರಮೋಷನ್ ಮಲ್ಪೆ. The next day. Hello guys, ಒಂದು ನೆಕ್ಸ್ಟ್ ಡೇದ ಲಾಗ್. ಕೋಡೆದ ದನುನ ಇಲ್ಲಡೆ ಪಾರ್ಟಿ ಮಲ್ತದು ಬನ್ನಾಗ ಏತು ಅರೌಂಡ್ 11 ಜನ ಅಂಚ ಆದಿತ್ತುಂಡು. ಅಂಚ ಒಂದು ಲಾಗ್ ನಡೆಗೆ ಕಂಟಿನ್ಯೂ ಮಲ್ತಂದುಲ್ಲೆ ಇನ್ನಿತ ಲಾಗ್ನು. ಅಮ್ಮಲ ದೀಪಕ್ಲ ಉಡುಪಿ ಪೋತೇರು. ಅಮ್ಮನ ಸ್ಪೆಕ್ಸ್ the ಇನ್ನ ಗ್ಲಾಸ್ ಚೇಂಜ್ ಉಂಡು ಅಂಚ ಲೆನ್ಸ್ ಕಾರ್ಡ್ ಪೋತೇರು ಅಂದು. ಬೊಕ್ಕ ದೀಪಕ್ ಕೆಲವು ಐಟಮ್ಸ್ ಗೆತೊಂಡಿತ್ತು ಡಿ ಮಾರ್ಟ್ ಅಂಚ ಈ ಡಿ ಮಾರ್ಟ್ ಲ ಪೋವೊಂದುಲ್ಲೆ ಅಂಚ ಬನ್ನಾಗು ಲೇಟ್ ಆಪುಂಡು. ಬೊಕ್ಕ ನಮ್ಮ ಗುರ್ಕರ್ದಿ ಅಪೂರ್ವ ಅಪೂರ್ವ ಮಂಚಗಾಳುಲ್ಲೋಲು ಅಲ್ನ ಅಪ್ಪೆಲ್ಲಾಡು ಜೋಕುಲ ಅವ್ಲೆಲ್ಲೇರು ಅಂಚ ಇತ್ತೆ ಒರಿ ನಮ್ಮ ಒಂತೆ ಬೇಲೆ ಬಾಕಿ ಉಂಡು ಎನ್ನ ಕುಂಟು ಪೂರ ತುಲ್ಲಿ ರಾಶಿ ಬೂರ್ದುಂಡು ಉಂದು ಪೂರ ಈತ ಕುಂಟುಲೇನು ಮಾಡ್ತದೆ. ಬಕ್ಕ ನಮ್ಮ ಒಣಸು ಒಣಸುಗಿನಿ ದಾದೊಂದು ಮನ್ ಬಕ್ಕನಿಗೆ ತೋಜಪಾವೆ ಬಲಿ. ಅಲ್ಲ ಗೈಸ್, ಒಣಸುಗೆ ಬಿರಿಯಾನಿ ಉಂಡು ಅಂಚನೆ ಕಬಾಬ್ ದೀತೀರಿ. ನಾ ಒಂದಿನ ಬೆಚ್ಚಾಲ್ ಪೋಡು ಬೆಚ್ಚಾಲ್ ತುಂದೆ ನಮ್ಮకి ಒಣಸು ಬೆಚ್ಚ ಮಲ್ಪರೆ ಬೆಚ್ಚ ಮಲ್ಪನ ಬಾ ಜನ ಉಂಡು ಮಾರೆ. ಮೂರು ತರಕಾರಿಲುಂಡು ನಮ್ಮ ಬೀಟ್ರೂಟ್ ಕೈಪು ಬಿರಿಯಾನಿ ಬೆಚ್ಚ ಅಂತ ಬಾಜನ ಅವರು ಇಟ್ಟು ಮಲ್ಪ ಮಾರೆ ಸುರು ಒಂದೇನು ಬೆಚ್ಚ ಮಲ್ಪುಗ ಒಂದೇನು ಬೆಚ್ಚ ಮಲ್ತದು ಒಂದೇನು ಒಂಜಿ ಬೇತೆ ಬಾಜನ ಪಾಡ್ದು ಬೊಕ್ಕ ನೆಟ್ಟು ಬಿರಿಯಾನಿ ಬೆಚ್ಚ ಮಲ್ಪುಗ. ಎಲ್ಲ ಗೈಸ್ ನಮ್ಮ ಬೀಟ್ರೂಟು ಬೆಚ್ಚ ಉಂಡು ಬೀಟ್ರೂಟ್ ಕೈಪು ಒಂಜಿ ಬಾಜನ ಪಾಡೊಂದುಲ್ಲೆ. ಬನ್ನ ಬಾಕಿದ ಪೂರ ಬಾಜನ ಉಂಡ್ಲ ಒಂಜಿಟ್ಟು ಕಬಾಬ್ ಬಿಡ್ತೀನಿ ಎಣ್ಣೆ ಉಂಡು ಒಂಜಿ ದಾಲ್ ಉಂಡು ಅಂಚ ಬಾಜನ ಇಜ್ಜಿ ಮಲ್ಪರೆ ನೆಟ್ಟೆ ಮಲ್ಪೆ. ಓಕೆ ನಮಿತ್ತೆ ಬಿರಿಯಾನಿ ಪಾಡ್ಗ. ಚೂರು ಎಣ್ಣೆ ಪಾಡ್ದೊಡ ಅಂದು ಪಾಡ್ದಿಜ್ಜಿ ಇದಲ್ಲ ದಾದಾಪುಂಡು. ಪಾಡಿ ಎಣ್ಣೆ ಅಂತೆ. ಅಪ್ಪೆ ಎಂಕ್ ಯಾಮಣ ಅಷ್ಟಮಿಗೆ ಇತ್ತದ ಅಂಚ ಒಂದೇನು ದೀತೀರ ಅಂಚನೆ ನಾನು ಪೇರ್ನಿಕ್ ಸೇಮಿಗೆ ನನಗೆ ಅಂಚನೆ ಫ್ರಿಜ್ ದೀತೀರಿ ಐಕ್ ತಿಂದ್ರೆ ಅಲ್ಲ ಟೈಮ್ ಬೈಜಿ ಎಂಕ್ ಈ ಕೋರಿ ಸಾರು ಆವಡು ಕೋರಿ ಸಾರು ಇತ್ತಿಂದ ಎಡ್ಡೆ ಆಪುಂಡು ತೂಕ ಜಿಂದ ಮೀನು ಸಾರು ಆಪುಂಡು ಮೀನು ಸಾರು ಅಣ್ಣ ಮೀನು ಸಾರು ತಿನ್ನೋಡು ಯಾನ್ ಯಾನ್ ತೂತುಜಿ ಅಮ್ಮ ಮರಣೆ ಬಂದಿತ್ತೀರಿ ಬಂದಾಗ ನಿಕ್ ದೀತೆ ಅಂದ ಅಡ್ಡೆ ಅಂಡ ಐಡ್ ಬಕ್ಕ ನೆನಪೆಜ್ಜಿ ತಿನ್ರೆ ಚಲೋ ಬಕ್ಕ ತಿನ್ಪೆ ರೈತ. ಓಕೆ ನಾನು ತುನ್ಪೆ ನಮಗೆ ಕೆಳಗೆ ಒಣಸ ಮಲ್ತಿ ಪಕ್ಕ ದಿಕ್ಕುವೆ ಸರಿ ಗಾಯ್ಸ್ ಫೈನಲಿ ನಾ ಅಮ್ಮಲ ದೀಪಕ್ಲ ಬತ್ತಿರವೆ ಅಲ್ಲಿ ಇವರು ಕಲ್ಕೊಂತ ಹಂಗೆ ಮಾಡ್ದು ಜಗ್ಗಿ. ಅರೆ ಅಮ್ಮ ಉಲ್ಲೇರು ಅಮ್ಮ ಹಾಯ್ ಬನ್ನಿ. ಹಾಯ್. ಏನು ಅಂಡಿರಿ ಡಾಕ್ಟರ್ ಏನು ಅಂಡಿರಿ? ಡಾಕ್ಟರ್ ಕನ್ನಡಕ ಕಣ್ಣು ಕೊರಿಯರಾ ಇಜ್ಜಿ ಅಮ್ಮನ ಒಂಚೂರು ದೃಷ್ಟಿ ಕಮ್ಮಿ ಆಗ್ತದೆ ಐಕ್ ಇತ್ತೆ ವರ್ಚಿ ಇತ್ತೆ ಅವರು ಹೂ ಯೂಸ್ ಮಾಡ್ತೊಂಡ್ಲೇರು ಸ್ಪೆಕ್ ಅವೇ ಅವೇ ಹೂ ಸ್ಪೆಕ್ಸ್ ಯೂಸ್ ಮಾಡ್ತೊಂಡ್ಲೆ ಅವೇ ಯೂಸ್ ಮಲ್ಪಡಿ ನಾನು ಅಂತೆ ಬಕ್ಕ ಯೂಸ್ ಮಾಡ್ಬೋದು ಯಾಪ ನಾ ಇತ್ತೇನೆ ಇತ್ತೆ ಪವರ್ the Panda ಮಸ್ತ್ ಸ್ಟ್ರೆಸ್ ಬೋರ್ಡ್ ಬಂದು ಇತ್ತೆ ಚೇಂಜ್ ಮಾಡಿ ಬುರ್ಚಿ ಮಾಡಿ ಡಾಕ್ಟ್ರ್ ಅಂದತ್ತೆ ಹಾಂ ಅವೇ ವಿಷಯ. ಸೊ ಗಾಯ್ಸ್ ಇತ್ತೆ ನಾನು ಅಪುರನ್ ರೆಸ್ತೊಂದು ಬೀಚ್ ಪೋರೆ ಪಿದಾರ್ದೆ ಏಪೊಡಂಚಿ ಬೀಚ್ ಬೋರ್ಡ್ ಬೀಚ್ ಬೋರ್ಡ್ ಪೋಣಂತುಲ್ಲ ನಾನು ಪೋರೆ ಆಯ್ತು ಚಿಂಕಲಿಗೆ ಇತ್ತೆ ಜೋಕ್ಲೇಸ ಪೋಪಿನ ಅತ್ತೆ ಬೊರ್ಚ ಅಂದ್ ಗೊತ್ತುಜ್ಜಿ ತೂಕ ಏನಾಪುಣಂದು ಬರ್ಸ ಅತ್ತಂದ ಜೋಕ್ಲೇಸ ಆಪುಜಿ ಹಾಂ ಅವೇ ಜೋಕು ಜಾಸ್ತಿ ಬರ್ತದೆ ಅಂತಾರ ಉಡುಪಿ ತೂಕ ಏನಾಪುಣಂದು ಚಲೋ. ಬತ್ತೋಲಿಂಕಲ್ಲ ಮಾರಾಣಿ ಎಂದು ಜೋ ಮಾರಾಣಿ ಏರಿಯೋ ಏ ಏನು ದಾದನಾಗಲಿ ಬುಡ್ದು ಬರ ಮನಸಾಯಿಜಿ ಪರವಾಗಿಲ್ಲ, ಅವರಾದ್ರೆ ಸ್ವಲ್ಪ ಆದ್ರೂ ಆಟ ಆಡ್ತಾರಲ್ಲ ನೀರಲ್ಲಿ, ಅಲ್ಲ ಮೇಲೆ ನಿಂತ್ಕೊಂಡು. ಗಾಯ್ಸ್ ಎಂಕುಲು ಅರ್ಧ ಮುಟ ಪೋದಿತ್ತ, ಅರ್ಧ ಮುಟ ಪೋದ ಅಂಚನೆ ಪಿರ ಹಾಕ್ತೀನಿ ಪನ ದೊಂಬು ಕಾಯ್ದಿತ್ತಾನೆ ಬೊಲ್ಕಿರಿತ್ತನ ಅದು ಅಂಚ ಜೋಕುಲೇನೆ ಅಗಲ್ನಾತಿಗೆ ಬಿಡ್ದು ಹೋಗಿ ಬೊಡ್ಚಿ ಅಗುಲ್ಲ ಪಾಪ ಅಂತ ಎಂಜಾಯ್ ಮಲ್ಪಾಡ್ ಬಂದೆ ಕೂಡ ಎಂಕುಲು ರಿಟರ್ನ್ ಬರ್ತೀನಿ. ಅಲ್ಲಿ ಪಿದಾರ ಇರ್ತುಲೆ. ಅಯ್ಯೋ ಬಲ್ಪ ಬಲ್ಪದಲ್ಲ ಬಾಯ್. ಅದೇ ಅಮ್ಮ ಬೈಜೇರು ಲೇಪಿಲೆ ಅಮ್ಮನ ಅಮ್ಮ ಲೇಪಿಲೆ ಅಮ್ಮ ಅಮ್ಮ ನಾಚಿಕೆ ನಾಚಿಕೆ ಅಮ್ಮ ಲೇಪಿಲೆ ಮಗ ಅಮ್ಮ ಅಪೂರತ್ತ ಅಮ್ಮ ಸಖ್ಯ ನಾಯಿನ ಜಾಗ್ರತೆ ಮಾರಿದ್ದು ನಾಯಿ దా మగవు రాదు. నీరు వస్తుంది రా మగవు నీయా నీరు ఫుల్యా వావ్ పోరజ్ మగడికి పోరజ్ అడిగి. ಸಮುದ್ರದ ನೀರಿಗೆ ಇಳಿಯುವುದು ಕಡ್ಡಾಯವಾಗಿ ನಿಷೇಧಿಸಲಾಗಿದೆ. ಎಲೆ ಮನೆ ಮಾಡಿದರು ಫಾರೇಜಿಗೆ. ನಮ್ಮ ಗಾರೆಲ್ಲ ಒಂದುಂಡದ ಪೊಯ್ಯ ಉಂಡದ ಚೀಗೆ ಅಮ್ಮ ಚೀ ಇಜ್ಜಿಲ್ಲ ನಮ್ಮನ ಕಾರಲ್ಲಿ ಚೀ ಉಂಡತಾ. ನೀರು ತುಳಿ ಮಗೌನು ಬಾಯ್ ಮುಗ. ಎಂಕೆಲ್ಲ ಮಾರಾಣಿ ಸಾಕಾಣಿಗೆ ದೂರವಾದ ಗುಲ್ದೋಲು ಯಾನ್ಲ ಜೋಕುಲ್ಲ. ಏ ಕಣ್ಣು ಬುರ್ರಲ್ಲಿ ಮಗ ಅಲ್ಲೇ ಮಲ್ಲಿ ದಳ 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 ಬುಜಿ ಮೂಲೆ ಮೂಲೆ ಪಾಡ್ಲಿ ಮೂಲೆ ಇಂಚ ಇಂಚ ಪಾಡು ಇಂಚ ಮೂಲೆ ಅಮ್ಮಚಿ ಅಮ್ಮ ಅಮ್ಮ ಕೈಗೆ ಬದ್ಲೆ ಕೈ ಬದ್ಲೆ ಕೈ ಬದ್ಲೆ ಕೈ ಬದ್ಲೆ ಕೈ ಬದ್ಲೆ ಆರ ಕೈ ಕೊರ್ರೆ ಕೈ ಕೊರ್ಲೆ. ಹಾ ಬಲೆ ಆ ಚೀಡದ ಅರ್ಜಂತ ಕೈ ಲೈಕ್ ಪಯ್ಯಂಡ ದಿವಸ ದಿನ ಎಕಡೆ ಬನ್ನಿ ಮಾತ್ರ ಅಪುರಲ್ಲ ಜೋಕುಲೆಲ್ಲ ನಡ್ಕೊಂಡು ನೀರು ಕೊಡಮ್ಮ. ಸೊ ಗಾಯ್ಸ್ ಆಂಡ್ ಫೈನಲಿ ಬೀಚ್ ಬರ ಬತ್ತ ಎನ್ನ ಮಗಲ ಬುಡಂದಿದ್ದಲ್ಲ ಟಿವಿ ಕೊಡೋದಿಗೆ ಅಲ್ಲ ಟಿವಿ ನಾನು ಬಂದ್ ಮಾಡ್ತೀನಿ ಎಂಡಿಂಗ್ ಬರ್ರೆ. ಅದೇ ಮಗ ಹಲೋ ಬೆಚ್ಚ ಬೆಚ್ಚದುಲೆ ನಮ್ಮ ಮಗನ ಬೆಚ್ಚದುಲೆ ಬೆಚ್ಚಂದುಲು ದಕ್ಕರುತ್ತೆ. ಓಕೆ ಗಾಯ್ಸ್ ಫೈನಲಿ ಆಂಡ್ ಎಂಗಲ್ನ ಬೀಚ್ ಬರಬಹುದು ಬರ್ತದೆ. ಬೀಚ್ ನಮಕ್ ನೀರಿಗೆ ಬರುವ ಪೂರ ಎಂಟ್ರಿ ಇಜ್ಜಿ ಕಾಪುಡು ಪೂರ ಬಲೆ ಪಾಡ್ದಿರ ಅಂಚಿ ಫುಲ್ ಸುತ್ತ. ಸೊ ಪೋರ ಇಜ್ಜಿ ಜೋಕುಲಂತ ಗೊಬ್ಬಿಯರು ಜಾಸ್ತಿ ಗೊಬ್ಬರಲ್ಲ ಆಯ್ಚಿ ಮಕ್ಕ ಬಿ ಬತ್ತ. ಟಾಟಾ ಮಗ ಟಾಟಾ ಅಲ್ಪ್ಲೆ ಬಾಯ್ ಟಾಟಾ ಅಲ್ಪ್ಲೆ ಟಾಟಾ. ಓಕೆ ಗಾಯ್ಸ್ ಇನ್ನಕ್ಕೆ ಇದೆ ಸಿಕ್ಕ ನಮ್ಮ next vlog. Tata bye bye, take care, bye.